హాయ్ ఫ్రెండ్స్, వెల్కమ్ బ్యాక్. నేమ్ ఇస్ విను. ఇని నేను మామూలు నడిపోనులే అల్పంజి ఎల్య వ్లాగ్ ಮಂತುನುಲ್ಲೆ ಎನ್ನ ವೀಡಿಯೋ ನಿಕ್ಲು ಫಸ್ಟ್ ಟೈಮ್ ತೂಪುನಾಯಂಡ ಸಬ್ಸ್ಕ್ರೈಬ್ ಮನ್ಪುಲಿ ಅಂಚನೆ ಬೆಲ್ ಬಟನ್ ಪ್ರೆಸ್ ಮನ್ಪುಲಿ. ನಿಕ್ಲು ಬೆಲ್ ಬಟನ್ ಪ್ರೆಸ್ ಮಂತಂಡ ಯಾನ್ ಪಾಡಿನ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲಿಗೆ ಬರ್ಪುಂಡು. ಬಲೆ ಫ್ರೆಂಡ್ಸ್, ವ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ. దానికి వినయ్ వినయ్ ಅದು ಬೇಕು. ಇದು ಬೆಕ್ಕಿನ ಮನೆ. ಇಲ್ಲಿ ಪುಚ್ಚಿ ಉಂಡು ಬಾಕಿದ ಇತ್ತೆ ನಾನು ಇತ್ತಿನ ಬರ್ತನ ಅಂದು ಕೋರಿ ಕೊಡಪ್ಪಂದದ ಕೊಡಪ್ಪುಯ್ ದುಂಬೆ ಕೋರಿ ಉಂಡ ಬುಜ್ಜಿ ಕೊಡು. ಓ ದೆಂಗದಲ್ಲ ಬಿಡ್ರಿ ಓಡು ಪುಚ್ಚೆ ಕಾಪಿಡಲ್ಕನೆ ಪುಚ್ಚೆ ಮುಳುವುದು ಅಡೆಂಗುದಲ್ದನೆ. ಇದು ಎನ್ನ ಮಾಮೂನ ಮದಿಮೆದ ಫೋಟೋ 15 ವರ್ಷ ದುಂಬುದ ಇತ್ತೇನು ಪೋದಿಪ್ಪನ ತುಯ್ಯಲ್ಲಿ ಕೊಲ್ತಿರ್ತೇವೆ. ಐನ ವೀಡಿಯೋ ಎಲ್ಲ ಶೇರ್ ಮಂತೆ ತೋನ್ ಬಲೆ ಫ್ರೆಂಡ್ಸ್. Ini berarti tadi Cina. ಕೈಗೆ ತರಬಿಯಾ ಅವು ಪರಂಪುಣ ಪರಂಪುಣ ಚುಚ್ಚು ನಾಗೇಶ ದಿನ ಉಳಿ ಅಂದ ಮೂಲು ಕಲ್ಪನೆ ಇದು ಅಂಚತ್ತವು ಮಾಸ ಮಾಡಿಟ್ಟು ಗಾರ್ಡ್ ಅಂತ ನಮ್ಗೆ 2-3 ಜನ ಜಾಸ್ತಿ 1 ಮೌಂಟಾನು
అయినా ఉడికినిలో కాంతాం అయినా సాంకొనే మామ పోయిన లాభము పత్తనే గిన్ని పత్తనే అడ్డ గిన్ని పత్తనే ಹಂಗ ಜಾತ ನಗಂದು ಬರ್ತಂದು నువ్వు మాత్రం అట్ట ఆపుజీ నీకు ಕಟ್ಟಂತಿ ಕರ್ಬನ್ ಅಟ್ಟು ಅನ್ಬೋಣ ಯಾವ ಇತ್ತಕ್ಕೆ ಇತ್ತೆ ಕಿನ್ನಿ ಅದ ಇತ್ತೆ ಆಪುಜಿ ಇತ್ತೆ ಹಾಕೊಂಡು ನಾನು ಎಷ್ಟು ಗಣ ಒಂದು ಹಾಕೊಂಡು ಕಟ್ ಮಾಡ್ಬಿಡು ಸಬಾಸ್ ಬಲ್ತನ್ ರೀ ಬಿಚ್ಚಬೇಕು ಮಿತ್ತಲು ತೋಜು ನೆಜ್ಜಿ ಆಯ್ತು ಈ ಕಾದಾಯಿ ಅಂಚಿನ ಸೋಲು ರಾಜಾಳು ಹೊರೈತು ಬ್ರೆಡ್ ಬ್ರೆಡ್ ಗಂಜಿನ ಅಂದಿಲ್ಲ ಹೆಂಗೆ ಕೊಟ್ಟು ಬರ್ಬಂಡಿ ದೇ ಇತ್ತು ನಮಕ್ ಮಾತ್ರ ಹೋಗ್ತದೆ ಮಾತುಗಳ ಹೆಂಗೆ ಕೊಟ್ಟು ಬರ್ಬಂಡು ತಗೊಂಡೆ ತಿರ್ಗಲಿ ಮೂಲ ಬೆಂಚಿನ ಬೆರುವ ಬೆರು ಒಂದು ಬೇರು ಏರು